ಕೆಲವು ವಾಟ್ಸಪ್ ಕೂಟಲು ಬಡವೇರ್ನ ಸಹಾಯಕಾದ ಕೆಲಸ ಮಲ್ತೊಂದಿಲ್ಲ ಅವೆಟು ಒಂಜಿ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಕರಿನ ರಡ್ಡು ವರ್ಷದಿಂದ ಸೇವಾ ಕಾರ್ಯೊಡುಪುನ ಟ್ರಸ್ಟ್ 28 ತಿಂಗೋಲ್ದ ಯೋಜನೆಡೆ ರಡ್ಡು ಕುಟುಂಬಗಳಿಗೆ ಒಟ್ಟು 60,000 ರೂಪಾಯಿಯನ್ನು ಒದಗಾದೆ. ಕೆಲವು ವಾಟ್ಸಪ್ ಫೇಸ್ಬುಕ್ ಕೂಟದಕ್ಕಲು ಸಮಾಜ ಸೇವಾ ಕಾರ್ಯಕ್ರಮವನ್ನು ನಡಪಾವೊಂದು ಬರೊಂದಿಲ್ಲ ಹೆಚ್ಚಾದ ಸೀಕಡುಪುನ ಬಡವೇರ್ನ ಸಹಾಯಗೂ ಏತು ತೀರುಂಡ ಆತ್ ಖರ್ಚು ಮಲ್ತೊಂದುಪುನೆಂದು ಓಲಿ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಇಂಚಿನ ಸಂಸ್ಥೆಲೆಡು ಒಂಜಿ ಕರಿನ ರಡ್ಡು ವರ್ಷದಿಂದ ಬಡವೇರಿಗೂ ಸಹಾಯ ಮಲ್ತೊಂದು ಬೈದೇರು 28 ತಿಂಗೋಲ್ದ ಸೇವಾ ಯೋಜನೆದಡಿಟ್ಟು ಕುಡ್ಲ ತಾಲೂಕು ಕಡಂದಲೆ ಪೂಪಾಡಿಕಲ್ಲು ಪ್ರೇಮ ಮೋಹನೇರ್ನ ಮಗಳು ಲಾಸ್ಯಗು ಕಣ್ಣದ ಕ್ಯಾನ್ಸರ್ ಮರ್ದಗು 30,000 ರೂಪಾಯಿದ ಚೆಕ್ ಬೊಕ್ಕ ಕುಡ್ಲ ತಾಲೂಕು ಹಳೆಯಂಗಡಿ ಕೊಪ್ಪಲ ಗಾಯತ್ರಿ ಜಯರಾಮ ಪೂಜಾರಿಯರ್ನ ಇಲ್ಲಲ್ದ ಬಂಗುಗು 30,000 ರೂಪಾಯಿ ಚೆಕ್ನು ಕಟೀಲ್ದ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನೋಡು ಕೊರಿಯರು. ಕಮಲದಾಸ ಪ್ರಸಾದ ಅಸ್ರಣ್ಣ ಟ್ರಸ್ಟ್ ದ ಪದಾಧಿಕಾರಿಗಳು ಈ ಪೊರ್ತುಡು ಒಟ್ಟುಗಿತ್ತೇರು.